ಎತ್ತಿರ್ಲಿ ಸರಿ ಮಾತಾಡಿಗೆ ಗಿಡ ಒಂದು ಬರೋಡು ಮರಳಿದ ರೆಡ್ಡು ಕಂಬಳ ಇಂಚ ಮಾತ್ರ ಬಿಡ್ತಾರ ಅವೇ ನಮ್ಮ ಒಂದು ಸ್ಪರ್ಧೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ವಿಜಯ ನಂಬರ್ ತೆರಲು ನಂದಳಿಕೆ ಶ್ರೀಕಾಂತ ಭಟ್ನ ಭಜನೆ ನಂಬರ್ ಬಲ್ಲ ಮಲ್ಲರ್ಲು ಕರೆಕ್ಟ್ ಬರ್ಬೇಕನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ಕೊಳಕೇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಎ ಕೊಳಕೇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಬಿ ಬಲ್ಲಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ಗೊತ್ತೊಂದಲ್ಲ ಕೊಳಕೇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಎ ಕೊಳಕೇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಬಿ ಇರ್ಲು ಕರೆಕ್ಟ್ ಜಾತಂದಲ್ಲ ಎ ಬುಕ್ಕ ಬಿ ಇರ್ಲು ಕರೆಕ್ಟ್ ಜಾತಂದಲ್ಲ ಈ ಪೊರ್ತುಂಡ ಮಾಡಪ್ಪ ಇಲ್ಲ ಬಲ್ಲದೆ ಇಲ್ಲ ಅಂತ ಕರೆಕ್ಟ್ ಜಾತಂದಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ ತೆರಲು ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಿ ಕರಿನ ಕಮಲದ 2ನೇ ಬಹುಮಾನ ತೀರ್ಪಡೆನ ಓ ಒಂದೇ ಒಂಜಿ ಯಾವ ಒಂದೇ ಒಂದು ಸಾಕು ಒಂಜೆಡೆಗೆ ಬಡತನಾಗ ಆ ಶಕ್ತಿ ಇತ್ತನ ಒಂಜಿ ಪೆಟ್ಟನಿಗಿಲ್ಲ ಅನಿವಾರ್ಯತೆ ಇತ್ತದ ಮಾತ್ರ ಎರ್ಮಾಳ್ ಮುಚ್ಚೊಟ್ಟು ಬೀಳು ಬಾಲಚಂದ್ರ ಲೋಕಯ್ಯ ಕ್ಷೇತ್ರನ ಬುದರ್ಡೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ 1ನೇ ನಂಬರ್ ತೆರಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ ಬಲ್ಲ ಮಲ್ಲರ್ಲು ಕರೆಕ್ಟ್ ಬರಬೇಕು ಎರ್ಮಾಳ್ ಎ ವಿಶ್ವನಾಥ್ ಒಂದೇ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ 2ನೇ ನಂಬರ್ ತೆರಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ 2ನೇ ನಂಬರ್ ಬಲ್ಲ ಮಲ್ಲರ್ಲು ಕನ್ನಡ ಬರದಪ್ಪನರ್ಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಿ ಅಡ್ಯಾರ್ ಕೇಂಜರ್ ಮನೆ ಮೋನ್ ಸಾಯ್ಬರ್ನ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 3ನೇ ನಂಬರ್ದ ಬಲ್ಲ ಮಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 3ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಸಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 4ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಎರ್ಮಾಲ್ ಡಿ ಒಂಜೆತ ಜಪ್ಪರ ಬಾಕಿ ಉಂಡು ಬಲೆ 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 ಈ ವರ್ಷದ ಇದ ಮುಟ್ಟದ ಕಂಬಳಾಡು ನಾವೆರ್ದ ಇಲ್ಲಿ ವಿಭಾಗದ ನಾವರ್ದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಸಂಖ್ಯೆದ ಭಾಗವಹಿಸಿನ ಕಂಬಳ ಕೂಟ ಮೇಯಾರದ ಕಂಬಳ ನಾವೆರ್ದ ಇಲ್ಲಿ ವಿಭಾಗಗಳ ನಾವೆರ್ದ ಮಲ್ಲ ವಿಭಾಗಗಳ ಅತ್ಯಂತ ಹೆಚ್ಚು ಇರ್ಲು ಭಾಗವಹಿಸಿನ ಕೂಟ ಮೇಯಾರದ ಕಂಬಳ ದಂಡದ ಮಿತ್ತ ಕಾರ್ದಿಯರ್ಟ ಇರ್ಲು ಬರ್ನಕ್ಕೆ ತೊಂದರೆ ಉದ್ಯಾವರ ಶಂಬಕಲ್ಲು ಜನಾರ್ದನ ಭಟ್ರನ ಬಲದ ಮಲ್ಲರ್ಲು ಉದ್ಯಾವರ ಶಂಬಕಲ್ಲು ಜನಾರ್ದನ ಭಟ್ರೇನ ಪತ್ಲೇನು ಆರೆ ಪತ್ತೆ ಹಾ ಇರ್ಲೇನು ಪತ್ರನ ಇಟ್ಲ ಕೆಲ ಪರಿಣತರುಳ್ಳರು ಇರ್ಲೇನು ಸಾಂಕುನೈಟ್ ಪರಿಣಿತರುಳ್ಳರು ಇರ್ಲೇನು ಗಿಡಪುನೈಟ್ ಒರಿಯರೇನ ನಮ್ಮೊಂದ ಶೈಲಿದ ಓಟಗಾರನಾಗಲಿಲ್ಲೇರು ಕೆಲವರಿಗೂ ಕೆಲವು ಓಟಗಾರನಾಗಲಿ ಸೂಟ್ ಆಪೇರು ಮಾತ ಇರಕು ಮಾತ ಜನ ಸಟ್ ಆಪಿಜರು ಆ ಇರ್ಲು ಎಂಚ ಗಿಡಂಡ ಪಾರು ಅನ್ಪನ್ನ ಐತ ಆ ಗುಟ್ಟನ ಪತ್ರದ ಗಿಡಪುನಂಚಿನ ಅತ್ಯಂತ ಅನುಭವಿ ಓಟಗಾರನಾಗಲಿ ಕಂಬಳ ನಂಗೆ ತೋರ ತಿಕ್ಕುವರು ಬಲಿ
ಕಂಬಳದ ಸ್ವಯಂ ಸೇವಕರನ್ನ ಗುಂಪು ನಮ್ಮಡಪ್ಪಂಡು ಅಂಚ ಕೊಡ್ತಾರೆ ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ಬಲದ ಮಲ್ಲರ್ಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರ್ನ ಬಲ್ಲ ಮಲ್ಲರ್ಲು ಕರೆಕ್ಟ್ ಬರದಪ್ಪನರ್ಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರ್ನ ಬಲೆ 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 ಕಂಬಳ ನಮ್ಮ ಇಂಚೆ ಬೋಡಂಚ ಮಂತೋನಿತ್ತ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲದ ಮಲ್ಲರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಲದ ಮಲ್ಲರ್ಲು ಕರೆಕ್ಟ್ ಬರದಪ್ಪನರ್ಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಶಿಸ್ತುಬದ್ಧವಾದ ಸಮಯ ಪ್ರಜ್ಞೆರು ಕಾನೂನು ಪಾಲನೆ ಮುಖಿತ ಸಮಯ ಮಾತ್ರ ಬೆತ್ತ ಉಪಯೋಗ ಮಲ್ಪಡು ಬುಂಡ ಬೆತ್ತ ಕೈಟುಂಡು ನನ್ನ ಬೆತ್ತ ಬೆತ್ತೆ ಪ್ರದೇಶ ನಮ್ಮ ಬೆತ್ತ ಪ್ರಯೋಗ ಮನ್ಪರ ಬಲ್ಲಿ ನಿಗಿಲಿಡ ಮಲ್ಪುನಾತು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ ನಿಗಿಲೆಗಿಲ ಒಂಜಿ ಜವಾಬ್ದಾರಿ ಬೋಡು ಸಮಯ ಪ್ರಜ್ಞೆ ಬೋಡು ಶಿಸ್ತು ಪಾಲನೆ ಬೋಡು ಕಾನೂನನ್ನು ಪಾಲಿಸಮನಂಚಿನ ಗುಣ ನಿಗಿಲಿಡ ಇಪ್ಪಡು ಒಂದು ನಿಗಿಲಿಡ ವಿನಂತಿ ಮಲ್ತೋಣ ಮುಡಾರು ಆರ್ಜೆ ಬಲದ ಎಲ್ಲಿರ್ಲು ಮುಡಾರ ಹಾರ್ಜೆ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನೆ ನಂಬರ್ದ ಬಲ್ಲ ಮಲ್ಲರ್ಲು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನೆ ನಂಬರ್ದ ಬಲ್ಲ ಮಲ್ಲರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಣ್ಣ ಬಲಣ್ಣ ಚಾನ್ಸ್ ತಗೊಳ್ಳಿ ಬಲೆ ಗೇಟ್ ತಡ ಬೆಲೆ ಬಲಣ್ಣ ಬಲೆ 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 ತಡ ಮಲ್ಪಡ್ಚಿ ಬಲ್ಲುದ ಎಲ್ಲಿ ಅಂಚನೆ ಎತ್ತಿನ ಬೆರಿಕೆ ನಾಯರ್ದ ಮಲ್ಲರಿನ ಸಾಲು ನಾಯರ್ದ ಮಲ್ಲರಿನಾಗ್ಲಿ ಸಾಲ್ಗೆ ತಯಾರವಡಣ್ಣ ಬಲ್ಲದ ಎಲ್ಲಿ ಬಗಡಿ 25 ಜೊತೆಯರ್ಲು ಪುದರ್ ಕೊಡ್ದು ಕರೆಕ್ಟ್ ಜತ್ತಾರಣ್ಣ 80 ಬಡಗು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಎ 80 ಬಡಗ ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಿ ಪಾರಾಡಿ ಬಿಡು ನಿಹಾಲ್ಜೆ ಬಳ್ಳಾಲ್ರೇನ ಈಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ನಿಟಪರಪಾಡಿ ಸುರೇಶ್ ಕೋಟೆ ಅನ್ರೇನ ಪರಶಾಂತರು ಕಲ್ಯಾಣ ನಿವಾಸ ರಾಮ ಪೂಜಾರೇನ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲ ಮಲ್ಲರ್ಲು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಪಿತ್ರೋಡಿ ಕಲಾಯಿ ಬೈಲು ಸುವರ್ಣರ್ನ ಪುದರ್ ಒರಿಂಡಲ್ಲ ಬಂಗಾಮ್ನು ಪುದರ್ ಒಂಜಿ ಒರಿಂಡಲ್ಲ ಇನಿ ನೇರ ಪ್ರಸಾರ എടുത്തു ಒಂದು ಇಲ್ಲಕ್ಕೆ ಏನು ಅವ ಎನ್ನ ಪುದರ್ ನೀನಿದಾನೆ ಬಿಟ್ಟು ನೀನು ಆಯ್ತಾ ಒಂದು ಸೀನಿಯರ್ ಅತ್ತೆ ಮಲ್ಲತ್ತ ಮಲ್ಲ ಬಲದ ಮಲ್ಲರ್ಲು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ವಂಜನೆ ನಂಬರ್ದರ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ವಂಜನೆ ನಂಬರ್ದ ಬಲದ ಮಲ್ಲರ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ ಹಲೋ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿ ಚಾನ್ಸ್ ಬಿರೀಕ್ ಅಡ್ಡ ಪಲ ಕನ ಪಲ ಕರೆಕ್ಟ್ ಜಪ್ಪರ ಐನ ಬೆರಿಕ್ ನಾವೇ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2 ನಂಬರ್ದ ಬಲ್ಲ ಮಲ್ಲರ್ಲು ಕೊಳಚೂರ್ ಕೊಂಡಟ್ಟು ಬಿ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2 ನಂಬರ್ದರ್ಲು ಈ ಹೈವೇ ನಡಪುರಂಚಿನ ಕಂಬಳಲಿತ್ತ ಸಕ್ಕರೆ ಮಿಠಾಯಿ ಕೊಣಾರೊಂದೇ ಬರ್ಪುರಂಚಿನ ಪ್ರೇಕ್ಷಕರಿದ್ದಾರೆ ಮರತ ತುಟ್ಟಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲ ಮಲ್ಲರ್ಲು ಚೊಕ್ಕಾಡಿ
ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲದ ಮಲ್ಲರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲ ಬಿಚ್ಚ ಕೊರ್ಲೆ ಕಂಬಳ ఒక ಕರ್ಮುಗು ಬಾರಿ ಅವಿನಾಭಾವ ಸಂಬಂಧ ಹಾ ಕಂಬಳದ ಪಿರ ಬೋನಾಗ ಒಂತೊಂದು ಕರ್ಮು ಮಾತಿರಲ್ಲ ಬತ್ತಂದು ಪೋನಿತ್ತಾರೆ ಅತೆ ಆಂದೆ ದಿನ ಹಾ 72 ವರ್ಷ ಪ್ರಾಯದ ಅಜ್ಜಮ್ಮಲ ಕರ್ಮನು ಕೂಲಿಡ್ ಅಗ್ಗಿದ್ದು ತಿನ್ನೊಂದಿತ್ತಾರೆ ಅತೆ ಇನ್ನೇ ಕೂಲಿಡ್ ಅಗ್ಗಿದ್ದು ತಿನ್ನೋಡ 42 ವರ್ಷದ ಎಲ್ಲ ಗೋಲಿ ಬಜ್ಜೆ ತಿಂಡ್ರಲ್ಲ ಬಂಗಾಪನಂಜಿನ ಪರಿಸ್ಥಿತಿ ಬತ್ತದ ಹಾ ಆಂದಿನ ಮಜ್ಜಿಡೆ ಕುಕ್ಕುದೆರೆಟ್ಟೆ ಮತ್ತೆ ಕೂಲ್ ದೆಕ್ಕೊಂದಿತ್ತ